For more Kambala updates, please subscribe to the channel. Naryaguttu Koyathabail Santosh Rai ಬೋಳಿಯಾರನ ಅಡ್ಡಪಲೈದ ಚಾನ್ಸ್ ತೇರ್ಲು. ನಾರ್ಯಗುತ್ತು ಕೊತ್ತಬೈಲು ಸಂತೋಷ್ ರೈ ಬೋಳಿಯಾರ್ ಚಾನ್ಸ್ ನಾರ್ಯಗುತ್ತು. ಈ ವರ್ಷ ಸುರೂತ ಕಂಬಳಗಡೆ ಮಾತ ಅಡ್ಡಪಲಾಯ್ಡು ಬಹುಮಾನ ಪಡೆದಿನಕ್ಲಿ ಅಣ್ಣನ ಪೆಟ್ಟಿಲ್ಲ. 12:45 ಏನಿಲ್ಲ. ಎರಡ ಟೋಟಲ್ ಕರೆ. ಈ ಟೈಮಿಂಗ್ಸ್ ಮಾತ ಪನ್ಪುನ 125 ಮೀಟರ್ ಅಲ್ಲೋ. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲೈದ ಚಾನ್ಸ್ ತೇರ್ಲು. ಮೋರ್ಲಾ, ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡಬಲ ಇದ ಚಾನ್ಸ್ ತೆರ್ಲು. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ 12:93. ಪದ್ಮನಾಭ ಶೆಟ್ಟನ ಕನಪಲ ಇದ್ದರು ವಿಕ್ರಮ ಕರೆಡ್ತಾರ. ಬಡಕಾಯ್ಡಿ. ಅಣ್ಣ, ಬಲೆ ಬಲೆ, ಚಾನ್ಸ್ ಗಿಡ, ಬಲೆ ಬಲೆ, ವಿಜಯ ಕರೆ ಬಲೆ. ಪಲಾಯ್ ಪಂಡ ಪಲಾಯ್ಡು ತುನತೆ. ಅಂದು. ಅವಳೊಂಜಿ ಗಾದೆ ಇತ್ತಂಡು. ಎಂಚ? ಪೊಣ್ಣ ಕಡೆ ತಗಲಿ ಪೊಣ್ಣನ ಕೊರುಡಂಡ ಆಣ್ ಪಲಾಯ್ಡು ಗಿಡ ಅದು ಬೂರಂದೆ ಕೋಡಿ ಮುಟ್ಟೋಡಿಗೆ. ಅಂದ. ಅಂದನ್ ಅಪ್ಪಕೈತ ನಾರಾವಿ, ನಾರಾವಿ, ನಾರಾವಿ ರಕ್ಷಿತ್ ಜೈನ್ರನ ನಾರಾವಿ 11:98. 11 ಇಪ್ಪುಡ ಈ ರೌಲ್ ಪತ್ತನ ಒಂಚೂರು ಹೆಚ್ಚು ಕಮ್ಮಿ ಆದಲ್ಗಣ್ಣ. ಅಣ್ಣ, ಎಂಗಲ ಕರೆಂಟ್ ಅಲ್ಪ ಹೆಚ್ಚು ಕಮ್ಮಿ ಅಂಡ ದಾದ ಐನ್ ಬುಡ್ದುತ್ತಲೆ ನಿಗಲ. ನಕ್ರೆ ಕೊರಪಲಕಟ್ಟೆ ಲವೀನಾ ಆಲ್ಮೆಂಡರ್ನ ಅಡ್ಡಪಲೈದ ಚಾನ್ಸ್ ತೇರ್ಲು. ನಕ್ರೆ ಕೊರಪಲಕಟ್ಟೆ ಲವೀನಾ ಆಲ್ಮೆಂಡರ್ನ ಹಲೋ. ಓ. ದಾದ ಮುಂದು. ಅಡ್ಡಪಲ ಚಾನ್ಸ್ ತೇರ್ಲು. ಹಾ, ಅಡ್ಡಪಲ ಐದು ಚಾನ್ಸ್ the ನಕ್ಕರೆ 12:97. ಚಾನ್ಸ್ ತೇರ್ಲು. ಮೂಲ್ಕೆ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಅಡ್ಡಪಲಾಯ್ದ ಬಿ. ಬಿ 13:66. ತೇರ್ಲು. ತ್ರೋಡಿ ಕಲಾಯಿಬೈಲು ಸ್ನೇಹ ನಾನು ಚೇತನ್ ಸುವರ್ಣ. ಓ, ಅಡ್ಡಬಲ ಇದು. ಹಾಂ, ನಾನು 62. ಹಾ, 13:62ಗೆ ಶೆಟ್ಟರ್ನ ಅಡ್ಡಬಲ ಐದ ಚಾನ್ಸ್ ತೇರ್ಲು. ಇರುವೈಲು ದೊಡ್ಡ. ಇರುವ ಇಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡಬಲ ಚಾನ್ಸ್ ತೇರ್ಲು. ಹಾ.